ಒಟ್ಲದಕ್ಕೆ ಒಲ್ಪಲ್ಲ ವಾಮೂಲ ಇಟ್ಲ 300 meters. ನಾನಂತೂ ಸಿಕ್ಕಾಕೊಂಡಿನಿ ಬ್ರೋ ಮತ್ತೆ ಎತ್ತು ಪೋಯ್ ಮೇನ್ ಇಪ್ಪನ ನಿಮಿಷ ಅವು ಎರಡು ಮೂಜಿ ಜಿರಾಫಿಲ ಬೈದ ಸೊ ಮುಂತುಲೆ ರೋಡ್ ಸೈಡ್ಗೆ ಬರ್ಪಂಡು ಮುಪ್ಪ ಹೈದರಾಬಾದ್ ಪೂರ ವಂಚನೆ ಮುಪ್ಪ ತುಲೆ ಅಂಕುಲಿತ ಬನ್ಸಿಲಾಲ್ ಪೇಟೆಡ್ ಒಂಜಿ ಹಿಸ್ಟಾರಿಕಲ್ ಪ್ಲೇಸ್ ಉಲ್ಲ ಆ್ಯಕ್ಚುಲಿ ಒಂದು ಪಂಡ ರಾಜ ಕಾಕತೀಯನ ಪೀರಿಯಡ್ ಇತ್ತಿನ ಒಂಜಿ ಏನ ಪಂಡ ಸ್ಟೆಪ್ ಅಲ್ಲ ಪಂಡ ಒಂಜಿ ಕೆರೆ ಒಂಜಿ ಮಸ್ತ್ ಬ್ಯೂಟಿಫುಲ್ ಆದ ಕಟ್ಟಿದ್ದಾರೆ ಬಟ್ ನೆಕ್ ಬನ್ಸಿಲಾಲ್ ಪೇಟಂದ ಪದರ ಬತ್ತನ ಪಂಡ ಆ್ಯಕ್ಚುಲಿ ಕಾಕತೀಯನ ಕಾಲಡಿತ್ತಿನ ಒಂದು ಸ್ಟೆಪ್ ಅಲ್ಲ ಸೊ ಕಾಲಾನಂತರ ಬ್ರಿಟಿಷರ್ನ ಕೈವಶ ಅದು ಒಂದು ಆಲ್ಮೋಸ್ಟ್ ಡೆಮಾಲಿಷ್ ಸ್ಟೇಜಿಗೆ ಬರ್ಕೊಂಡು ಪಂಡ ಐಕೆ ಪೂರ ಕಜಾವ ಒಂದೊಂದು ಪೂರ ಬೋರ್ದು ಮಸ್ತ್ ಅವು ಆಲ್ಮೋಸ್ಟ್ ಮುಚ್ಚಿದ ಬೋರ್ ಹಾಕೊಂಡು ಬಟ್ ಈ ಪ್ಲೇಸ್ಗೆ ಬನ್ಸಿಲಾಲ್ ಅಂತ ಐಪದರ್ ಪಂಡ ಬನ್ಸಿಲಾಲ್ ಸೇಟು ಮುಲ್ಪದವ್ರಿ ಅಪಗದ ಕಾಲದವ್ರಿ ಉದ್ಯಮಿ ಆದಿತ್ತು ಆ ಜನ ಈ ಕೆರೆನ ನಾಡು ಬತ್ತನ ಇಂಚಿನ ಒಂಜಿ ಕೆರೆ ಇತ್ತು ಡೆಮಾಲಿಷ್ ಒಂದೊಂದು ಸೊ ಆಯ್ತಾ ಹಿಸ್ಟ್ರಿ ಪೂರ ಮುಲ್ಪ ವಾಲ್ಡ್ ಪಾಡ್ದಿರು ಸೊ ಗ್ಯಾಲರಿಡ್ ಈ ಟೈಪ್ ಹಿಡಿತಾನೆ ಆ್ಯಕ್ಚುಲಿ ಒಂದೇನು ಪೂರ ಫುಲ್ಲು ಕ್ಲೀನ್ ಮಾಡ್ತದೆ ಬುಕ್ಕ ಈ ಟೈಪ್ ಈ ಒಂದು ಆ್ಯಕ್ಚುಲಿ ನಾವು ಬತ್ತನ ಎಂಟ್ರಿ ಮುಲ್ಪ ಬನ್ಸಿಲಾಲ್ ಪೇಟಂದು ಇತ್ತೆಲ್ಲ ಬೋರ್ಡು ಉಂಡು ನೇಮ್ ಬೋರ್ಡು ಸೊ ಒಂದು ಎಂಟ್ರಿ ಇಂಚ್ ಎತ್ತಂದ್ರೆ ದುಂಬದ ಕಾಲಡ್ ಇಂಚ್ ಎತ್ತಂದ್ರೆ ಸೊ ಇತ್ತು ಇಂಚ್ ಆತನು ಪೂರ ಶಾಪು ಪೂರ ರೆಡಿ ಆತನು ಮುಲ್ಪ ಅಂತೂ ಈತ ಕಜಾವ್ ಇತ್ತು ನೆಟ್ಟೆ ಪೂರ ಕಜಾವ್ ಪಾಡ್ದಿತ್ತೇರು ಪೂರ ಏನು ಪೂರ ಇತ್ತ ಕ್ಲೀನ್ ಮಾಡ್ತದೆ ಗೌರ್ಮೆಂಟ್ ದಂಡಾಡು ಒಂದಿತ್ತೆ ಉಂಡು ಅಂತೂ ಕ್ಲೀನ್ ಮಾಡ್ತು ಪಾಡ್ದೇನೆ ಸೊ ಏತ್ ಕಜಾವ್ ಹೋಗುತ್ತಂದ್ರೆ ಸೊ ಪೂರ ಈತ ಜನ ಕಾರ್ಮಿಕರು ಪೂರ ಸೇರಿದು ಒಂಜಿ NGO ಒಂದೇನು ರನ್ ಮಂತದ್ದು ಕ್ಲೀನ್ ಮಂತದ್ದು ಕೊರ್ಕೊಂಡು ಇತ್ತೆ ನಮ್ಮ ಪೋಪುನ ಪ್ಲೇಸ್ ಎಂಚೊಂಡು ಪಂಡ ಇತ್ತೊಂಜಿ ಮಾಡೆಲ್ ಮಂತದೆ ತೂಲೆ ಅದೇ ಮುಳ್ಪಾಡ್ದು ಇಂಚ ಸ್ಟೆಪ್ 6 ಲೇಯರ್ಡ್ ಉಂಡು ಸೊ ಇಂಚ ತಿರ್ತಿ ಜತ್ತುಕೊಂಡ ಒಂದು ಕೆರೆ ಮತ್ತೆ ಪೂರ ಇಂಚೊಂಡು ಸೊ ಒಂದು ಆಯ್ತಾ ಮಾಡೆಲ್ ಒಂದು ಆಯ್ತಾ ಮ್ಯಾಪ್ ಸೊ ಪೋಯಿ ನಾವು ಮಾಡೇ ಪೋಯಿ ದುಂಬದ ಕಾಲಡ ಆ ಕೆರೆಟ್ಟದಾದ ಮತ್ತು ದಕ್ಕದಿತ್ತೀರಿ ಅವು ಕೆಲವು ಫೌಂಡ್ ಆತುಂಡು ಒಂದು ಮುಲ್ಪ ಪಾಡ್ದಿರ್ತದೆ ಕೆಲವು ಕತ್ತಿಲು ಒಂದು ಪೂರ ಒಂದು ಆಲ್ಮೋಸ್ಟ್ ನೀರಡಿತ್ತದು ಒಂದು ಆತನ ಪಂಡವಂತೆ ಹಾಳಾತುಂಡು ಒಂದು ಪೂರ ನೀರ್ದುಲ ಎಡ ತಿಕ್ಕದನ ದುಂಬದ ಕಾಲದ ರಸ್ತಲು ತೋಲಿನಿಕ್ಲು ಒಂದು ಇಂಚೆ ಲೈಟಿಂಗ್ಸ್ ಅಂಡ ಇಂಚು ಹಾಕೊಂಡು ಮುಲ್ಪ ಪೂರ ನೃತ್ಯ ಮಂತೊಂದಿತ್ತೀರಿ ಬುಕ್ಕೊಂಡು ತೊಗೊಂಡಿತ್ತೀರಿ ಹಾಳ ಒಂದಿತ್ತು ಒಂದು ಹಿಸ್ಟಾರಿಕಲ್ ಪ್ಲೇಸನ್ನು ಕೂಡ ರೀ ಕನ್ಸ್ಟ್ರಕ್ಟ್ ಮಂದಿರು ಹ್ಯಾಟ್ಸ್ ಆಫ್ ಇಂಚ ಕೆಸರು ಬರೋಂದಿತ್ತು ಆ್ಯಕ್ಚುಲಿ ಅಂದರೆ ಕಜಾವ್ ಇಂಚ ಇತ್ತು ಕೆರೆ ಸೊ ಒಂದು ಈತೆ ಗ್ಯಾಲ್ರಿ ಮತ್ತೆ ಎತ್ತು ಪೋಯಿ ಮೇನ್ ಇಪ್ಪನ ನಿಮಿಷ ಅವು ಸೊ ನಮ್ಮ ಮುಲ್ಪಾಡ್ದವ್ರು ಜಸ್ಟ್ ಒಂದು ವ್ಯೂ ತುಕ್ಕ ಕೆರೆ ಎತ್ತ ಇಂಚ ತೋಜೊಂದು ನಿಕ್ಲೆ ತೋಜಾಯ್ತಲೆ ಒಂದು ಕೆರೆ ಫೈನಲ್ ಅದು ಗಂಧಿಪೇಟ್ ವೆಲ್ಫೇರ್ ಸೊಸೈಟಿ ಈ ಕಂಪ್ಲೀಟ್ ಕೆರೆನು ಮಾಡಿಫೈ ಮಂತದ್ದು ಐನ್ ಪೂರ ಕ್ಲೀನ್ ಮಂತದ್ದು ಸೊ ಅವು ಆ್ಯಕ್ಚುಲಿ ಒಂದು NGO ಸೊ ಅವು ಕಂಪ್ಲೀಟ್ ಒಂದು ಕೆರೆನು ಕ್ಲೀನ್ ಮಾಡ್ಕೊಂಡು ಫ್ರಂಟ್ ಪ್ಲೇಸಿಗೆ ಹೋದ್ ವೀಡಿಯೋ ದೆಪ್ಪಗ ಸೊ ಆಲ್ಮೋಸ್ಟ್ ನೆತ್ತು ಸುತ್ತಮುತ್ತ ತಗೋಲಿ ಪೂರ ಇಲ್ಲಲ್ಲ ಅದಲ್ಲೇ ಟಿಕೆಟ್ ಕೊಡ್ತಿದ್ದೆ ಫೋನ್ ತಗೋಲಿ ಒಂದು ನೆತ್ತು ಎಂಟ್ರೆನ್ಸ್ ಒಂದು ಎಂಟ್ರಿ ಇಂಚ್ ಎತ್ತಂದ್ರೆ ಆ್ಯಕ್ಚುಲಿ ಸೊ ಒಂದೇನು ಕ್ಲೀನ್ ಮಾಡ್ತೀರು ಆ್ಯಂಡ್ ಇನಿಷಿಯೇಟಿವ್ ಬೈ ಗಂಧಿಪೇಟ್ ವೆಲ್ಫೇರ್ ಸೊಸೈಟಿ ಆ್ಯಂಡ್ ದಿ ರೈನ್ ವಾಟರ್ ಪ್ರಾಜೆಕ್ಟ್ ಮುಕ್ಕಲು ಒಂದೇನು ಕ್ಲೀನ್ ಮಾಡ್ಕೊಂಡು ಕಂಪ್ಲೀಟ್ ಆಗಿ ಸುಲೆ ಇಂಚೆತ್ತನ ಕೆರೆನು ಈ ರೀತಿಯಾದ ರೀಕನ್ಸ್ಟ್ರಕ್ಟ್ ಮಲ್ಪೇರೆ ಬಟ್ ಮುಳ್ಪಾಡ್ದಂಚು ನಮ್ಮ ಪಾರೆಜ್ಜಿ ಗಾಯಪಂಡ ನೀರುಂಡು ಇತ್ತು ಜಾಸ್ತಿ ಮೇ ಬಿ ನೀರು ಇತ್ತನೇಕೋಸ್ಕರ ಬಿಡೊಂದಿಜ್ಜರು ಇದನ್ನ ಐಟೆ ಪೂರ ಪೋದು ಕುಲ್ಲೊಲಿ ಹಾಂ ಒಂದಿತ್ತು ಆ್ಯಕ್ಚುಲಿ ಡೀಪ್ ಉಂಡು ಇತ್ತು ನೀರು ಜಾಸ್ತಿ ಆಗ್ತದೆ ಬಟ್ ಸುತ್ತಮುತ್ತ ಇಲ್ಲಿ ಪುನರ್ದಾರ ಅಂತ ಗಲೀಜು ನೀರು ಪೋಂದೊಂದು ತೋಜೋಡು ಅವಳನ್ನು ಸ್ಟ್ರೈಟ್ ಹಿಡಿದು ಹೋಲಿ ಸೊ ಈ ಭರತನಾಟ್ಯ ನಾಟ್ಯ ನೃತ್ಯ ಪ್ರದರ್ಶನ ಪೂರ ಅಲ್ಪ ಒಂದಿತ್ತಾನೆ ಆ್ಯಕ್ಚುಲಿ ಸೊ ನೆತ್ತ ಸೈಡ್ ಹಿಡ ಪೂರ ಮಂತದ್ದು ಸ್ವಲ್ಪ ಪೂರ ಕುಲ್ಲೊಂದು ಒಂದಿತ್ತೇರು ಅಪಗತ ಕಾಲಾಡು ಸೊ ಒಂದು ಆಲ್ಮೋಸ್ಟ್ ಒಂಜಿ 14th century ಬ್ಯಾಕ್ದ ಒಂಜಿ ಸ್ಟೋರಿ ಒಂದು ಆ್ಯಕ್ಚುಲಿ ಒಂದು ನೈಟ್ ಲೈಟ್ ಪಾಡ್ವೇರು ಸೊ ಲೈಟ್ ಪಾಂಡು ನನ್ನಾತು ಬರ್ಲು ತೋಜುಂಡು ಇಂಚಿನ ಒಂಜಿ ಅದ್ಭುತ ಪ್ಲೇಸನ್ನು ರಿನೋವೇಟ್ ಮಂತದ್ದು ದಿತ್ತೆ ಅಂಡ ಒಂಜಿದಾದ ಖುಷಿ ಪಂಡ ಏಪನ ಹಾಳಾದ ಪೋಪನ ಅಂಚಿನ ವಿಷಯನ ಕೂಡ ಮರು ನಿರ್ಮಾಣ ಮಂತದ್ದು ತುಂಬದ ಕಾಲದ ಹಿಸ್ಟಾರಿಕ್ ಪ್ಲೇಸ್ ಅವು ಆಲ್ಮೋಸ್ಟ್ ಮಸ್ತ್ ಕಡೆಟ್ ಡೆಮಾಲಿಷ್ ಆದ ನಾಶ ಆದ ಪೋತುಂಡು ಸೊ ಅಂಚಿನ ಪ್ಲೇಸನ್ನು ಕೂಡ ಇಂಚಿನ ಒಂಜಿ NGO ಸಂಸ್ಥೆಲು ಪೂರ
ಒಟ್ಟು ಸೈಡ್ ಇನ್ನು ಕೂಡ ಕನ್ಸ್ಟ್ರಕ್ಟ್ ಮಾಡ್ಕೊಂಡು ಪಂಡ ನಿಜವಾದ ಗ್ರೇಟ್. ಸೊ ಗೊಂಜಿ ಎನ್ನ ಕಡೆ ಹಿಡ್ದು ಸಲ್ಯೂಟ್ ಈ ವ್ಲಾಗ್ ಇತ್ತೆ. ನೆಕ್ಸ್ಟ್ ಇತ್ತ ಕೆಲವು ಪ್ಲಾನ್ಸ್ ಉಂಡು ಪಪ್ಪ ತಿಕ್ಕಗ ಅಲ್ಪ ತಿಕ್ಕಗ ಬಾಯ್. ಮತ್ತೆ ಹುಸೇನ್ ಸಾಗರ್ ಲೇಕ್ ದಲ್ಪುಲ್ಲ ಒಲ್ಪ ಪೋದು ತಿರ್ಗದ ಬತ್ತನಲ್ಲ ಎಂಕ್ಲೇಕ್ ದಾದನ ಮುಲ್ಪ ಒಜ್ಜಿ ಅವಿನಾಭಾವ ಸಂಬಂಧ ಉಂಡ ಅಂದು ಬಾವೇರು ಕೂಡ ಕೂಡ ಇಂಚೆಲೆತ ಬರ್ಪೇರು ನಿಜವ ತಪ್ಪು ಬತ್ತಲ್ಲ ನಿಜವಾದ ಹಂಚಿ ಬೋಡಿತ್ತದು ಹಂಚಿ ಬೋಡಿತ್ತನ. ಸೊ ಗರ್ಲ್ಸ್ ಪಾತಿರ್ಲಿ ಚೂರು ನಾಟ್ ಗರ್ಲ್ಸ್ ಆಂಟೀಸ್ ಎಂಚೆತ್ತಲೆ ಇತ್ತೆ ಪೋಯಿನ ಪ್ಲೇಸ್ ಎಂಚೆತ್ತಲೆ ಬಾಯ್ಸ್ പോയിന പ്ലേസ്ല മല്ലേജ് ഷോക്കിത്തുണ്ട്. ಸೊ ಮಸ್ತ್ ಭಾರಿ ಒಳಿತ್ತುಂಡು ಅಲ್ಪ ಏನು ಫೋಟೋಶೂಟ್ ವೀಡಿಯೋ ಪ್ರಮಂತ. ಸೊ ಮುಲ್ಪ ತೂಲಿ ಅನ್ನ ರೈಟ್ ಸೈಡ್ ಹುಸೇನ್ ಸಾಗರ್ ಲೇಕ್ ಇಪ್ಪುನ. ಸೊ ಮುಲ್ಪ ಗಣಪತಿ ವಿಸರ್ಜನೆ ಮಂತಂದಲ್ಲಿರು ಬಟ್ ಒಂಜಿ ಬಂಡ ಪ್ರಾಪರ್ ವೇ ಅತ್ತು ಗಣಪತಿನ ಕೆರೆಟ್ ಪ್ರಾಪರ್ ಆದ ವಿಸರ್ಜನೆ ಮಾಡ್ಬಿಡು. ಆ ವಿಷಯ ನಮ್ಮ ಊರು ಬೆಸ್ಟ್ ಆ ಸಂಪ್ರದಾಯದ ವಿಷಯ ಮುಕ್ಕಲ್ ದಾದ ಒಂದು ಪೇರು ಬಂಡ ಅಲ್ಲಿ ಮಿತ್ತಡ್ ಬ್ಯಾರಿಕೇಡ್ ಉಂಡು ಅದು ಮಿತ್ತು ದಕ್ಕೊಂದಿಲ್ಲ ಗಣಪತಿನ. ಸೊ ಅವು ದೊಡ್ಡತ್ತು ಆ್ಯಕ್ಚುಲಿ. ನಾನಂತೂ ಸಿಕ್ಕಾಕೊಂಡಿನಿ ಬ್ರೋ. ಹೈದರಾಬಾದ್ ಖಾಲಿ ಒಂದತ್ತು ವನ್ಯಜೀವಿಲು ರೋಡ್ ಸೈಡ್ಗೆ ಬರೋರ ಜೋರು ಬಡಾನಿಗೆ ರೋಡ್ ಸೈಡ್ ಬರ್ಪ. ಸೊ ಸ್ವಲ್ಪ ತೋಲಿ ಸೀದಾ ಒಂಜಿ 2-3 ಜಿರಾಫೆಲ್ಲ ಬೈದ. ಸೊ ತುಲೆ ಸೀದಾ ರೋಡ್ ಸೈಡ್ಗೆ ಬರ್ಪ ಮುಪ್ಪ ಹೈದರಾಬಾದ್ ಪೂರ ವಂಚನೆ ಮುಪ್ಪ ತುಲೆ ಅಲೆ ಅಲೆ ಮೂಜಿ ಅವು ನೀರು ಬರವ ಇದ್ದೀನಿ ಒಂದು ಬರ್ತಾನ ಕಾಡಿದ್ರೆ ಪೋಪವು ಗಣಪತಿ ತುಲೆ ಕಾರ್ಡ್ ಜೋಲಿ ಅಲೆ ಎನ್ನ ಇಂಚಿಡು ಜಿರಾಫೆ ಉಂಡು ಪಿರಾವಟ್ ರಡ್ ಹಿಮ ಕಾರ್ಡಿಲ್ಲ ಅಂತ ಜಾವೆ ಅಲೆ ಒಂಜಿ ರಡ್ ಹಿಮ ಕಾರ್ಡಿಲ್ಲ ಈ ಕಾಡಿಡು ಪೂರ ಪಾಪ ಇಪ್ಪನು ಗೊತ್ತುಂಟು ಕಾಡು ಪಾಪ ಕಾಡು ಪಾಪ ಗಣಪತಿ ತುಲೆ ಈ ನನ್ನ ಬರಿತ ಕಾರ್ಡ್ಲ ಗಣಪತಿ ಉಂಡು ತುಲೆ ತೋಲಿ ಇಲ್ಲೇ ತೋಜನ ಪೂರ ಕಾರ್ಡ್ ಕೊನಪುನು ಕಾರ್ಡ್ ಕೊನೋದು ವಿಸರ್ಜನೆ ಅನ್ಪುನು ಅಲ್ಪ ಒಂದಿದು ಏನು ಅಲ್ಲಿ ದಕ್ಕೊಂದು ಉಳ್ಳೇರಿ ಅವು ತಪ್ಪು ಪೂರ ಅಂಕ ಗಣಪತಿ ಪ್ರತಿ ಒಂದು ಮಂತಿ ಬುಕ್ಕ ಅದು ಕುಲ್ಲಾಯಿ ಬುಕ್ಕ ಆಯ್ತಾ ಕರೆಕ್ಟ್ ವಿಧಿವಿಧಾನ ಕರೆಕ್ಟ್ ಆವಡು. ಸೊ ಬುಕ್ಕ ಅನುಕೂಲ ತಕ್ಕ ಮನ್ ಪರಬಲ್ಲಿ. ಸೊ ಎನ್ನ ಒಂಜಿ ಸಜೆಷನ್ ದಾದ ಉಂಡ ಈ ಕೆರೆಕ್ ಒಂಜಿ ವೇಳೆ ಪಾಠನೆ ಆಯ್ಜಿಂದೆ ಬತ್ತಕ ಇಲ್ಲಡೆ ಒಂಜಿ ಮಲ್ಲ ಒಂಜಿ ಡ್ರಮ್ಮದಲ್ಲ ಕದೀರು ಕರೆಕ್ಟ್ ಪೂಜಾ ವಿಧಾನ ಮಂತದ ಐಟ್ ವಿಸರ್ಜನೆ ಅಂತಂದಲ್ಲ ತಪ್ಪು ಒಂದು ಪನಯ ಅನ್ನೋದು ಆಯ್ಕೆ ಬಂಡ ಈ ಕೆಲವು ಪೇಟೆಡು ಪುರ ನಮ್ಮ ಕೆರೆ ನಾಡೊಂದು ಹೋದ ಅಲ್ಲೇ ಅವೇನು ಮಲಿನ ಮನ್ಪುರ ಹಿಡಿದು ಅವಲ್ಲ ಮನ್ಪೋಲಿ ಆ್ಯಕ್ಚುಲಿ. ಸೊ ಒಂದು ಎನ್ನ ಒಂಜಿ ಪರ್ಸ್ನಲ್ ಒಪಿನಿಯನ್ ಊರುಡು ಪುರ ಅಂಡಾಗ ನಮಕ್ ಕೆರೆ ಸುದೆ ಪುರ ತಿಕ್ಕೊಂಡು ಅಲ್ಪ ವಿಸರ್ಜನೆ ಮನ್ಪುರು ಆಯ್ನಾತ ಮಣ್ಣದ ಗಣಪತಿ ಯೂಸ್ ಮನ್ಪುಲೆ ಪ್ಲಾಸ್ಟೋ ಪ್ಯಾರಿಸ್ ಇಂಚ ಪರ್ಪುಳತ ಅವು ಪುರ ಬರ್ಚಿ. ಸೊ ಅಲ್ಪ ಗ್ರೀನ್ ಒಂಜಿ ಮ್ಯಾಂಗೋ ಸ್ಟೋರ್ ಉಂಡು ಹೈದರಾಬಾದ್ ನಮ್ಮ ಕುಡ್ಲದ ಅಲ್ಪ ಅಲ್ಪ ಅಲ್ಲ ಆ ಮೂಲೆ 300 meters.